ಹರೇ ಕೃಷ್ಣ. ತುಳುನಾಡದ ಮಾತಾ ಬಂದಲಿಗೆ ನಿತ್ಯ ಚೈತನ್ಯ ಯೂಟ್ಯೂಬ್ ಚಾನಲ್ಗೆ ಉಡಲ್ದಿಂಚಿ ಸೊನ್ಮೆಲು ಇನಿ ನಮ್ಮ ಷಟ್ತಿಲ ಏಕಾದಶಿದ ವಿಚಾರನ ತೆರೆಯೋನುಗ. ಭವಿಷ್ಯತ್ ಪುರಾಣಡ್ ಶ್ರೀಕೃಷ್ಣ ದೇವರ ಬಕ ಧರ್ಮರಾಜನರಡೆ ಆತಿನ ಪಾತೆರ. ಯುಧಿಷ್ಠಿರ ಮಹಾರಾಜಡ್ ಶ್ರೀಕೃಷ್ಣ ದೇವೇಡ ಮಘ ಮಾಸದ ಕೃಷ್ಣ ಪಕ್ಷದ ಬರ್ಪಿನ ಏಕಾದಶಿದ ಪುದರದಾದೆ ಬಕೈನಿ ಎಂಚ ವೃತ್ತಾಚರಣೆ ಮನ್ಪುಡು ಪಂದ ಕೇನುವೇರು. ಅಪಗ ಶ್ರೀಕೃಷ್ಣ ದೇವೇರು ಈ ಏಕಾದಶಿದ ಪುದರೆ ಷಟ್ತಿಲ ಏಕಾದಶಿ ಪಂದ ಆರು ಪನ್ಪೇರು. ಒಂಜಿ ದಿನ ನಾರದ ಮುನಿಲು ಷಟ್ತಿಲ ಏಕಾದಶಿದ ಕಥೆನ ಕೇನೆರೆ ಶ್ರೀಕೃಷ್ಣ ದೇವರನ ಕೈತಲು ಬರ್ಪೇರು. ಅಪಗ ಶ್ರೀಕೃಷ್ಣ ದೇವರು ಈ ಕಥೆನ ಪನ್ಪೇರು. ಒಂಜಿ ಬ್ರಾಹ್ಮಣ ಸ್ತ್ರೀ ಬ್ರಹ್ಮಚಾರ್ಯದ ಪಾಲನೆ ಮಂತೊಂದು ಭಗವಂತನ ಆರಾಧನೆ ಮಂತೊಂದು ಇತ್ತಲು. ಮಸ್ತ್ ಪ್ರಕಾರದ ಜಪ ತಪಾಚರಣೆ ಮಂತಿನ ಕಾರಣವಾದ ಆಲು ಮಸ್ತ್ ಉನ್ನತ ಸ್ಥಾನಡಿತ್ತಲ್ಲ. ಮದ್ಮೆ ಒಂದಿನ ಪೊಣ್ಣೊಲೆಗ್ ಬಕ ಬ್ರಾಣೇರ್ನಕ್ಲೆಗ್ ಅಲ್ಲಿ ದಾನನ ಕೊರೊಂದಿತ್ತಲ್ಲ. ಆಂಡ ಹೆಚ್ಚಿನದು ತೂಪುಣಂದಾಂಡ ಬ್ರಾಣೇರಿಗೆ ಬಕ ದೇವತೆನಕ್ಲೆಗ್ ಒಂಜಿ ಅನ್ನದಾನಲು ಕೂಡ ಆಲು ಮಂತಿತ್ತು ಜಲಾಲು. ಆಲು ವಿವಿಧ ಪ್ರಕಾರದ ವೃತ್ತಾಚರಣೆ ಮಂತದ್ದು ಶುದ್ಧಡಾದಿತ್ತಳು. ಆಂಡ ಏರಿಗೆ ಬಡ ಹೊಡಿತೀರ ಅಕ್ಲೆಗ್ ಅನ್ನದಾನನ ಕೂಡ ಆಲು ಮಂತಿತ್ತು ಜಲ. ಅಂಚದು ಶ್ರೀಕೃಷ್ಣ ದೇವರು ಅಲ್ಲಿನ ಪರೀಕ್ಷೆ ಮನ್ಪೆರೆಗೋಸ್ಕರವಾದ ಬ್ರಾಣೇರ್ನ ರೂಪಡ ಪೋದು ಅಲ್ಲಿದ್ದರು ಪೋದು ಉಂತುವೇರು. ಅಪಗಾನ ಆಲು ಈರು ಒಲ್ಪಡ್ದು ಬತ್ತಾರೆ ಈರು ಒಲ್ಪಡ್ದು ಬತ್ತೀನಿ ಇಂಕ ಸರಿಯಾದ ವಿಚಾರ ತೆರಿಪಾಲೆ ಪಂದಾಲು ಕೇಳಲು. ಆಂಡ ಬೇರು ಕೇಂಡಲ ಕೇನದಿಲ್ಲಕ್ಕ ಒಂಜಿ ಗಮನ ಕೊರಂದೆ ಆರು ಅಲ್ಲಿ ಮುಂತು ತುಪ್ಪೇರು. ನೆಟ್ಟು ಕೋಪ ವೈದಿನ ಅಲೆಗ್ ಯಾನ ನಟ್ಟು ನಂಚಂದ ಭಿಕ್ಷದ ಪಾತ್ರೆಗೆ ಆಲು ಒಂಜಿ ಮುಷ್ಟಿದಾತು ಮಣ್ಣನ್ನು ಪಾಡುವಲ್ಲ. ಯಾನ ಸೀದದನ್ಪೆ ಯಾನ ಎನ್ನ ಲೋಕೋಗು ಬರ್ಪೆ. ಆಲು ಮಸ್ತ್ ತಪಸ್ವಿ ಆಯ್ನದೋಸ್ಕರವಾದ ಆಲು ಕೂಡ ಎನ್ನ ಧಾಮಗು ಬರ್ಪಲಾಲು. ಅಲೆಗೆ ಒಂಜಿ ಸ್ವರ್ಣವಾಯಿನ ಮಸ್ತ್ ಎಡ್ಡೆಂತಿನ ಒಂಜಿ ಲೋಕ ತಿಕ್ಕೊಂಡು ಆಂಡ ಲೋಕಡ್ ತಿಕ್ಕಂಡಾಂಡಲ ಅವಳು ಓಯೆ ಬಂಗಾರಿಜ್ಜಿ ಕಾಸಿಜ್ಜಿ ಸಂಪತ್ತು ಓಲೆಜ್ಜಿ ಆಂಡ ಅಲೆಗೆ ಈತು ಒಂಜಿ ಪೊರ್ಲು ಲೋಕ ತಿಕ್ಕಂಡಲ್ಲ ದಾಯಿ ಇಜ್ಜಿ ಪನ್ಪಿನ ಒಂಜಿ ಅಲೆಗೆ ಮನಸ್ಸುಡು ಬೇಜಾರಾಪುಂಡು. ಆಳು ಪೋದು ಅಲ್ಲ ಏರ್ ದೇವೇಡ ಪೋದು ನಟ್ಟುವಲ್ಲ ಯಾನ್ ಈತು ವರ್ಷ ವಿಷ್ಣುವಿನ ಪೂಜೆ ಮಂತಿದ್ದೀನಿ ಆಂಡ ಇಂಕ ದಾಯಿಗೆ ಈತು ಇಂಚಂದ ಲೋಕ ತಿಕ್ಕಂಡು ಈತು ಇತ್ತಂಡಲ್ಲ ಇಂದು ಪೂರ ದಾಯಿ ಇಜ್ಜಿ ನೆಕ್ ಕಾರಣದಾದ ಪಂದಾಲು ಕೇನೋಲ್ಲರಡ. ಅಪಗ ಶ್ರೀಕೃಷ್ಣ ದೇವರ ಪನ್ಪೇರು ಈ ಬೈದಿನಿ ಭೌತಿಕ ಲೋಕ ಅತ್ತು ಇಂದು ಆಧ್ಯಾತ್ಮಿಕ ಲೋಕ. ಈ ನಿನ್ನ ಭೌತಿಕ ಲೋಕಗು ಭೂಲೋಕಗು ಪೋದು ನಿನ್ನ ಇಲ್ಲಗ ಪೋಲ ನಿನ್ನನ್ನು ತುಯ್ಯರಿಗೋಸ್ಕರ ದೇವತೆನಕಲ್ಲ ಬುಡಿದಿನಕುಲು ನಿನ್ನೊಂದು ತುಯ್ಯರೆ ಇಲ್ಲಗ ಬರ್ಪೇರು. ಅಪಗಾನಗ ಅಕಳ್ಳ ಪಲ್ಲ ಎಂಕ್ ಷಟ್ತಿಲಕ ಏಕಾದಶಿದ ಕಥೆನ ಪನೋಡು ಬಂದು ಅಕುಲು ಯಾಪ ಮುಟ್ಟ ಅಕುಲು ಬಾಕಿಲ್ ಷಟ್ತಿಲಕ ಏಕಾದಶಿದ ಕಥೆನ ಪನ್ಪುಜರ ಆತ್ನೇಟ ಈ ಬಾಕಿಲ್ ದೆಪ್ಪೊಚ್ಚಿ ಪಂದು ಆರು ಪನ್ಪೇರು. ಈ ಪಾತೆರಕೇನ ಆಲು ಸೀದೆ ಇಲ್ಲಗ ಪೋಪಲಿ ಇಲ್ಲಗ ಪೋದು ಇಲ್ಲದ ಬಾಕಿಲು ಪಾಡ್ದು ಇಲ್ಲದುಲೈ ಕುಲ್ವಡ. ಅಪಗಾನಗ ದೇವತೆನಕಲ ಬುಡಿದಿನಕುಲು ಮುಲೆನ ಸೌಂದರ್ಯ ಮುಲೆನ ಪೊರ್ಲುನು ತುಯ್ಯರಿಗೋಸ್ಕರ ಅದು ಮುಲೆನವರ ದರ್ಶನ ಮನ್ಪಡು ಪಂದು ಅಕಲ ಇಲ್ಲಗ ಬರ್ಪೇರು. ಅಪಗ ಕುರನ್ ಪೇರು ಹೊರ ಬಾಕಿಲ್ ದೆಪ್ಪೋನ ಅಂತ ಪಂದಕುಲು ಕೇನುವೇರು. ಅಪಗ ಮೂಲ್ ಪನ್ಪಲು ಏನನ್ನು ತೂಡುಂದಾಂಡ ನಿಕುಲು ಷಟ್ತಿಲ ಏಕಾದಶಿದ ಕತೆ ನಿಂಗೆ ಪರೆಯೋಡು ಪಂಡನಾಂಡ ಮಾತ್ರ ಯಾನ್ ಬಾಕಿಲ್ ದೆಪ್ಪೆ ಪಂದು. ಅಪಗಾನಗ ಐಟು ಒಂಜಿ ದೇವತೆನ ಪತ್ನಿ ಆಯ್ನಾಲು ಈ ಏಕಾದಶಿ ಷಟ್ತಿಲ ಏಕಾದಶಿದ ಕಥೆನ ಆಲು ಪನ್ಪಲ್. ಈ ಷಟ್ತಿಲ ಏಕಾದಶಿದ ಕಥೆನ ಕೇಂದಿ ಬಕ್ಕ ಆಲು ಬಾಕಿಲು ಓಪನ್ ಅನ್ಪಲು. ಓಪನ್ ಮಂತಿ ಬಕ್ಕ ಪತ್ನಿ ದೇವತೆ ಪತ್ನಿನ ಕುಲ್ಪೂರ ಮುಲ್ಲ ದರ್ಶನ ಮನ್ಪೇರು. ದರ್ಶನ ಮಂತದು ಐಟ್ ದೇವತಾ ಪತ್ನಿ ಆಲು ಎಂಚ ಏಕಾದಶಿ ಪತ್ತೊಡೊಂದು ಪಂದುಪ್ಪಲ್ದ ಅಂಚನೆ ಮೂಲ ಏಕಾದಶಿ ಋತನ ಪತ್ವಲ. ಆ ಋತನ ಪತ್ತಿನ ಪ್ರಭಾವ ಹೊಡೆದು ಅಲೆಗೆ ಪೋದಿತ್ತಿನ ಧಾನ್ಯ ಆದುಪಡು ತೇಜಸ್ ಆದುಪಡು ಸೌಂದರ್ಯ ಪೂರ ಪ್ರಾಪ್ತಿ ಆಪುಣಲೆಗೆ ಬಕ್ಕ ಈ ಒಂಜಿ ಏಕಾದಶಿನ ದನ ಕಾಸುಗೋಸ್ಕರವಾದ ದುರಾಸೆ ಹಿಡ್ದು ಈ ವೃತ್ತಾಚರಣೆ ಮನ್ಪೆರೆ ಬಲ್ಲಿ ಪಂದುಲ ಉಂಡು. ಈ ವೃತ್ತಾಚರಣೆ ಮಂತ್ರನಾಂಡ ದರಿದ್ರ ಆದುಪ್ಪಡು ದುರ್ಭಾಗ್ಯ ಆದುಪ್ಪಡು ಅಂಚಿಂದ ಪೂರ ದೂರ ಆದು ಭಗವಂತನ ಕೃಪೆಗೆ ಪಾತ್ರ ಆವಲಿ. ಬಕ್ಕ ಈ ಏಕಾದಶಿ ದಾನಿ ಎಳ್ಳುನ ದಾನ ಮಂತಂಡ ಮಾತಾ ಪಾಪಲು ದೂರ ಆಪನು ಪಂದು ಉಂಡು. ಅಂಚದು ನಮ್ಮ ಮಾತಿಲ್ಲ ಎಲ್ಲಂಜಿ ಬರ್ಪಿನ ಏಕಾದಶಿನ ಪತ್ತಗ ಭಗವಂತನ ಕೃಪೆಗೆ ಪಾತ್ರ ಆಕ. ಹರೇ ಕೃಷ್ಣ.